ಮಲ್ತುಂಡು ಲೂಟಿ ಮಾರಿ ಬೀರಿ ದಿಂಜಿ ಅಸುರ ದಿಗಿಲು. ಹಾಯ್ ಗಾಯ್ಸ್, ನಮಸ್ತೆ, ಗುಡ್ ಮಾರ್ನಿಂಗ್. ಇನಿ ಒಂದು ಮರಣಿದ ವಿಡಿಯೋ ನಮ್ಮ ಮಹಿಳಾ ಮಂಡಲಡು ಆಟಿದ ವೈವಿಧ್ಯ ಕಾರ್ಯಕ್ರಮ ಇತ್ತಂಡು ಐತ ಒಂಚೂರು ಚುಚ್ಚೂರು ವಿಡಿಯೋಸ್ ಪಂಡ ರಡ್ಡು ಪ್ರೋಗ್ರಾಮ್ ಇತ್ತಂಡು ಐತ ಚುಚ್ಚೂರು ವಿಡಿಯೋ ಗೇಯ್ದಿನ ಅಂಚನೆ ಇತ್ತಂಡು ಅವೇನು ಪಾಡೊಂದುಲ್ಲೇನಿತ್ತೆ ತೂಲೆನಿಗಲು. ಮಾವತಿಯವರು ಎಂಟ್ರಿ ಆಗಿದ್ದಾರೆ. ಈಗ ನಮ್ಮ ಅಜ್ಜಿ ಎಂಟ್ರಿ ಆಗಿದ್ದಾರೆ. ಅಜ್ಜಿ ಇವತ್ತಿನ ಸ್ಕಿಟ್ಟಿನ ಅಜ್ಜಿ ಇವರು ಅಜ್ಜಿ ಇತ್ತದ ಅಂತ ಜವಾಂದಿ ಅಜ್ಜಿ ಅಜ್ಜಿ ಶಮ್ಮಿನ ಬುಡಿದಿ ಶಮ್ಮಿನ ಬುಡಿದಿ ರೆಡಿ ಆದ. ಓಕೆ ಓಕೆ ಬಾಯ್ ಬಾಯ್. ಓಕೆ ಓಕೆ ಬಾಯ್ ಬಾಯ್. ಗಾಯತ್ರಿ ಕೆಂಗಲ್ ಆಲ್ ದ ಬೆಸ್ಟ್ ಒನ್ ಬಿ. ನಮ್ಮ ಲೆಕ್ಕೊಡು ನಮ್ಮ ಎತ್ತೆ ಆಜು ಜನತ ನಮ್ಮ ಆಜು ಜನತ ಲೆಕ್ಕೊಡು ಮೂಡೆ ತುಲಿ ಮೂಡೆಯವರು ಹೋಗಿ ಬೇಗ ಮೂಡೆಯವರು ಇಲ್ಲಿ ನೋಡಿ. ನಮ್ಮ ಮಹಿಳಾ ಮಂಡಲದ ಪೂರ ಅಧ್ಯಕ್ಷರು ಪೂರಗುಲ್ಲ ಸದಸ್ಯರನಗುಲು ಪೂರ ರೆಡಿ ಮಲ್ತೊಂದುಲ್ಲೇರು. ಮುಲ್ತ ಒಂಚಿ ಮಹಿಳಾ ಮಂಡಲ ನಮ್ಮ ಆಶೀರ್ವಾದ ಮಹಿಳಾ ಮಂಡಲಡು ವರ್ಷಲ ಒಂಚಿ ಆಟಿದ ವೈವಿಧ್ಯ ಮಸ್ತ್ ಗೌಜ್ಯದ ತಿಂಡಿ ಈ ಸರ್ತಿಲ ಪೂರಗುಲ್ಲ ಸದಸ್ಯರನಗುಲು ತಿಂಡಿ ಪೂರ ಮಲ್ತದು ಕಂಡ್ರೆ ಅಂಚನೆ ಕಾರ್ಯಕ್ರಮ ಪೂರ ಸ್ಟಾರ್ಟ್ ಆವೊಂದುಪ್ಪುಂಡು. ಇಂಚಿಡ್ದು ಎಂಕಲ್ನ ವರ್ಷಲ ಒಂಜಿ ಕಿನ್ಯದಾದಂಡಲ ಪ್ರೋಗ್ರಾಮ್ ಇಪ್ಪುಂಡು ಡ್ಯಾನ್ಸ್ ಪೂರ. ಈ ಸರ್ತಿದಾದ ಪಂಡ ಅಬ್ಬರ ಟೀಮ್ ಓಪನ್ ಆತದು ನಮ್ಮ ಮಹಿಳಾ ಮಂಡಲಡು. ಅಂಚೆ ನಮ್ಮ ಮುಲ್ತ ಕೆಲವು ಸದಸ್ಯರು ಪೂರ ಐಟ್ ಉಲ್ಲ ಆಟಿ ಕಳಂಜ ಪನ್ಪಿನ ಒಂಜಿ ಡಾನ್ಸ್ ಟೀಮ್ ಡ್ಯಾನ್ಸ್ ಮಲ್ಪಗ ಪಂದ್ ಸರ್ ನಿರ್ಧಾರ ಮಲ್ದೇರು. ಅಂಚೆ ಎಂಕುಲು ಒಂಜಿ ವಾರಡು ಅಂತೆ ಡ್ಯಾನ್ಸ್ ಪೂರ ಒಂಚ ಪೂರ ಕಲ್ತ ಅವೇನು ಇನಿ ಮೂಲ್ ಮಲ್ತೊಂದುಲ್ಲ ಅಂಚೆ ರೆಡಿ ಆವೊಂದುಲ್ಲ. ಎಂಕಲ್ ಎದುರ್ದ ಕಾರ್ಯಕ್ರಮ ಈನ ಪೂರ ಆವೊಂದಿಪ್ಪುಂಡು ಎಡ್ಡೆ ಕಾರ್ಯಕ್ರಮ ಪೂರ ಜೋಕ್ಲೆಗ್ ಸನ್ಮಾನ ಬೊಕ್ಕ ಫಸ್ಟ್ ಪೂರ ಬೈತಿನ ಕಲೆಗ್ ದೊಡ್ಡು ಅಂಚ ಪೂರ ಆವೊಂದಿಪ್ಪುಂಡು. ಅಂಚುಡು ಕಾರ್ಯಕ್ರಮ ಪೂರ ಆವೊಂದೆಪ್ಪುಂಡು. ಇಂಚುಡು ಎಂಕುಲು ರೆಡಿ ಆವೊಂದೆಪ್ಪು ಏಪಲ ಅಂಚನೆ ಒಂದು ಕಾರ್ಯಕ್ರಮ ಮಧ್ಯಾಹ್ನ ಬೊಕ್ಕ ಶುರು ಆಪಿನ ಹೆಸರದ್ದು ಎಂಕಲೆಗ್ ಅಂಚಿದ ಕಾರ್ಯಕ್ರಮದ ಆದಾಪುಂಡು ತೂವರೆ ತಿಕ್ಕುಜ್ಜಿ ಎಂಚಿಡ್ತಲೆ ಎಂಕಲ್ನ ಜಯಶ್ರೀ ಅಮ್ಮ ಎಂಕಲ್ನ ಒಂಜಿ ಹೆಡ್ಡಿಂದೆ ಪನ್ನೊಲಿ ಯಾರು ಎಂಕಲ್ನ ಟೀಮ್ದ ಒಂಜಿ ಹೆಡ್ ಮಸ್ತ್ ಖುಷಿ ಆಪುಂಡು ಯಾರನೊಟ್ಟು. ಈ ಏಜ್ ಇಡ್ಲಾರೆಗೂ ಮಸ್ತ್ ಆಸೆ ಸ್ಕಿಟ್ ಪೂರ ಮಲ್ಪರೆ ಅಂಚ ಎಂಕಲ್ನೊಟ್ಟಿಗೆ ಏಪಲ ಉಪ್ಪುವೆರು. ಬೊಕ್ಕ ನಮ್ಮ ಉಮ್ಮಕ್ಕ ತುಲೆ ರೆಡಿ ಆತಿಯರು. ಇಂಚು ಮಸ್ತ್ ಜನ ಉಲ್ಲೇರು, ಮಸ್ತ್ ಶೋಕ್ ಆತುಂಡು ನಮ್ಮ ಈ ಸದ್ಯದ ಸ್ಕಿಟ್. ಮಸ್ತ್ ಜನ ಉಲ್ಲೇರು ಜೋಕುಲು ಪೂರ. ಇಂಚಿಡು ನಮ್ಮ ಪ್ರೋಗ್ರಾಮ್ ಪೂರ ಒಂದು ಪುನಗನ ಇಂಚಿಡು ನಮ್ಮ ಬಗೆ ಬಗೆತ ಆಟಿದ ತಿಂಡಿಲು ಪೂರ ನೈವೇದ್ಯಲು ಪೂರ ರೆಡಿ ಆತುಲೆ ನಮ್ಮ ಪೂರ ಮಹಿಳಾ ಮಂಡಲದ ಸದಸ್ಯರು ಪೂರ ಬಲಸೊಂದುಲ್ಲೇರು. ಒಂದು ನಮ್ಮ ಶಾನ್ ಒಂಚೂರು ವಿಡಿಯೋ ಗೀದಿತ್ತೆ ಅವೇನು ನಾನು ಪಾಡೊಂದುಲ್ಲೆ ಮಸ್ತ್ ಬಗೆತ್ತುಂಡು ತಿಂಡಿ ಬೊಕ್ಕ ಕೈಪು ಪೂರ ಸದಸ್ಯರ್ಲ ಇಲ್ಲಾಡ್ದು ಪೂರಗುಲ್ಲ ಒಂಜಿ ಐನೈನು ಆಜಾಜು ಜನ ಪೂರ ಸೇರ್ದು ಮಲ್ತದು ಈ ಸರ್ತಿ ಕನದಿನಿ ಮಸ್ತ್ ಲಾಯ್ಕ್ ಆತುಂಡು. ಪೂರ ಪ್ರೋಗ್ರಾಮ್ಲ ಲಾಯ್ಕ್ ಆತುಂಡು. ಬೊಕ್ಕದಾದ ಪಂಡ ಎಲ್ಲೆ ನಮ್ಮ ಪಡುಬಿದ್ರಿಡು ಡ್ಯಾನ್ಸ್ ಪೂರ ಉಂಡು. ಒಂದೇ ಡ್ಯಾನ್ಸ್ ಉಂಡು ಕಾಂಡೆ ಬೇಗ ಪೋರೆ ಅದಕ್ಕೋಸ್ಕರ ಯಾನು ಮುಲ್ತ ಡ್ಯಾನ್ಸ್ ಅವು ವಿಡಿಯೋ ಎಂಕ್ ಕರೆಕ್ಟ್ ಇತ್ತುಜಿ ಅಂಚಾದ ಯಾನು ಬೊಕ್ಕ ಸ್ಕಿಟ್ ವಿತ್ ಡ್ಯಾನ್ಸ್ ಅಂಚಾದ ಮಲ್ಲ ವಿಡಿಯೋ ಅದಕ್ಕೋಸ್ಕರ ಯಾನು ಒಂತೆ ಡ್ಯಾನ್ಸ್ದ ಇಂಕಲ್ನ ಆಟಿದ ಕಳೆಂಜ ಬರ್ಪಿನ ಅಂಚಿನ ಡ್ಯಾನ್ಸ್ದ ಮಾತ್ರ ಲಾಸ್ಟ್ ವಿಡಿಯೋ ಪಾಡುವೆ ಅವೆನ್ನಿಗಲು ತೂಲೆ. ಒಂದು ನಮ್ಮ ಶಿರ್ವದ ಟೀಮ್ ಎಲ್ಲ ಕಾಂಡೆ ಪಡುಬಿದ್ರಿ ಪೋಂದುಲ್ಲ ಅಲ್ತಾಲ ವಿಡಿಯೋ ಉಂಡು. ನೆಕ್ಸ್ಟ್ ಒಂದೇನು ಇಡೀಗೆ ಹೆಣ್ಣು ಮಲ್ಪೇನು ಶಿರ್ವದ ನಮ್ಮ ವಿಡಿಯೋನು ಮುಲ್ತ ಪ್ರೋಗ್ರಾಮ್ ಪೂರ ಮಸ್ತ್ ಲಾಯ್ಕ್ ಆತುಂಡು. ಹಿಡ್ದು ಬೊಕ್ಕ ನೆಕ್ಸ್ಟ್ ಇತ್ತೆ ಪಡುಬಿದ್ರಿದ ಡ್ಯಾನ್ಸ್ ಅಡಿಗೆ ಪೋದಿ ಇಂಕುಲು ಡ್ಯಾನ್ಸ್ ಪೂರ ಮಲ್ದಿನ ಚುಚ್ಚೂರು ಅಲ್ತಲ ತೋಜಾವೆ. ಓಕೆ ಗಾಯ್ಸ್, ಬಾಯ್ ಬಾಯ್. ನಾವು ಆಟಿದ ಈಗ
ಫೇಮಸ್ ಅದು ಬೋರ್ಡ್ ಇಡ್ಬೇಕು ಅವ್ರು ಲೇವುದೇ ಕಟ್ತೆ ನೀನು ಪಡುಬಿದ್ರಲ್ಲೇ ಇದ್ದೀರ ಅಂಕಲೇನು ನಮ್ಮ ಟೀಮ್ ಇವತ್ತು ಪಡುಬಿದ್ರಿಗೆ ಹೊರಡಲಿ ಮೋನೆ ಪೂರ ಲೈಟ್ ಇಚ್ಛೆ ಲೈಟ್ ಎಂಕುಲಿನಿ ಪಡುಬಿದ್ರಿ ಬಂಟರ ಭವನ ರೆಡಿ ಆಗುದಿಲ್ಲ ಇಲ್ಲಿ ನೋಡಿ ನೋಡಿ ಎಲ್ಲ ರೆಡಿ ಆಗ್ತಾ ಇದ್ದಾರೆ ಜಾತ್ರೆಯಲ್ಲಿ ಜಯಶ್ರೀ ಅಕ್ಕ ಹಾಂ ಹಾಂ ನಾನೆಲ್ಲ ಬೈದಿಲ್ಲ ಕೊಂಡು ಸುಲು ಆಟಿ ಕಳ್ಳಂಜೆ ಬತ್ತೇನ ಬೆರ್ಮೆ ಕುಮಾರೇ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಅಮ್ಮೇರ ಬೆರ್ಮೇರ ಮಗಳಿಯಪ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಪಂಪೆ ಮಾಯಾಂತರ ಸುಮಗೆಂದು ಮದಿಪು ಪಂಪೆ ಓ ಆಟಿ ಕಳಂಜೆ ಬತ್ತೇನ ಬೆರ್ಮೆ ಕುಮಾರೇ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಪಟ್ಟೋ ಸೊಂಟೋಡು ತಾರೆ ಸಿರಿತಾ ತುತ್ತೈತೋ ಕೈಟು ಪಣೆ ತತ್ರ ಕೆಕ್ಕಿಲುಡು ಕೆಪುಲ ಮುಂದೋಡು ನಾಮ ಮೋನೆಡು ಅರ್ಧಾಲ ಇರ್ಮೆನೋದ ತೆಂಬೆರೆಗ್ ನಲಿಪು ಅಬ್ಬರೋ ಪಾರ್ದನೋದ ಸ್ವರೋಕ್ ದುನಿಪು ಗಗ್ಗರೋ ಕುರಿ ನೀರು ಇಲ್ಲದಕ್ಲಿಗ ತುರತು ದೆಪ್ಪುವೆ ಭಸ್ಮದುಂಡೆನು ಸುಗಿತದು ಮೂಲ್ಯ ಪಾಡುವೆ ಕಳ್ಳಂಜೆ ಬತ್ತೇನ ಬೆರ್ಮೆ ಕುಮಾರೇ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ
ಸುಮಗೆಂದು ಮದಿಪು ಪನ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಪನ್ಪೆ ದಾಟವೇ ಎಲು ಕಡಲು ಮಾರಿನ ಎತ್ತನು